ಒಂದು ಸೂರಿ ಗಂಟ ಆಜಿ ಓ ಅವಳು ತುಳ್ಳಿ ಚಂದ್ರ ದಾಲ ಮಲ್ದುಜಿ ಸಜ್ಜಿಗೆ ಪಕ್ಕ ಹಾಪುಂಡತ್ತೆ ಎಂಚ ಸಜ್ಜಿಗೆ ಮಲ್ತೀನಿ ಈಗೆಲ್ಲ ಮಾತ ವನಸ್ ಈಗೆಲ್ಲ ಮಾತ ಚಾಪಾರ್ ದಾಂಡ ಯಾನಿತ್ತೆ ಜೀರಿಗೆದ ಕಷಾಯ ಪರೋ ಒಂದುಲ್ಲೆ ಸಜ್ಜಿಗೆ ನಿಕ್ಲೆಗ್ ಪುರ ದಾದಿ ಚಾಕ್ ಬಾರಿ ಬೊಲಿಕಿರತಿತ್ತೆ ದೊಂಬು ಪಂಡ ಪಾಪ ಮಾರ್ಗದ ಬರಿಟ್ಟು ಈ ಬೆನ್ನಿ ಮಲ್ಪುನಕುಲು ಬಿದಾಯ್ ಪೂರ ಬೇಲ ಮಲ್ಪುನಕುಲು ಮತ್ತು ಎಂಚ ಬೇಲ ಮಲ್ಪುವೆಲ್ಲ ದೇವರಿಯ ಗೊತ್ತು ಪಾಪ ಕುಲು ನಡತೊಂಪೋನಾಗನೇ ತಿ ರುಜಿ ಆ ನಮ್ಮನೆ ಆತು ನಿಕ್ಕಳಗೊಂದು ವಿಷಯ ಗೊತ್ತುಂಡೆ ಯಾನು ಇತ್ತ ವೀಡಿಯೋ ಶೂಟ್ ಮಲ್ಪ ಇಂಚ ಕುಳ್ಳಿಯದೆ ಕುಲ್ನಾಗ ವಿಡಿಯೋ ಆನ್ ಮಲ್ತದ ಇಂಚ ಕುಳ್ಳುವೆ ತೂನಾಗ ಏನ ಮೋನೆಡು ಮುಂಡಡು ಉಂದುಜ್ಜಿ ಎಂಚಿನಪ್ಪ ಸ್ಟಿಕ್ಕರ್ ಇಜ್ಜಿ ದಾದ ಐಡಿಯಾ ಮಲ್ತೀನಿ ಗೊತ್ತುಂಡೆ ನಿಗಲೆಗೆ ಯೋಚನೆ ಅಲ್ಪಲೆಗೆ ದಾದ ಮಲ್ತುಪ್ಪೇನಂದು ಸ್ಟಿಕ್ಕರ್ಗೆ ಪೋದು ಪಾಡ್ನಾತ್ ಪೇಸನ್ಸ್ ಇಜ್ಜಿದೆ ಅಪ್ಪನುಂಡ ಹೆಂಗಿತೆ ಅರ್ಜೆಂಟ್ ಕೆಲವು ಬೆಲೆಂಡು ಅಂಚ ಅವು ನಾಟದು ಕುಲೋಂಡು ಆಪುಜಿಂದು ದಾದ ಮಲ್ತೀನಿ ಗೊತ್ತುಂಡೆ ಒಂದು ಸಜ್ಜಿಗೆಡು ಸಾಸಿವೆ ಉಂಡು ಗೊತ್ತುಂಡ ಸಾಸಿವೆ ಒಂದು ಸಾಸಿವೆ ಈ ಸಾಸಿವೆನು ದೆತ್ತೀನಿ ನೆಟೆ ಮುಂಡಗದೀನಿ ಎಂಚಂಡು ಹೊರದ ಮಟ್ಟಿಗೆ ಯಾವ್ದು ದೃಷ್ಟಿಗೆ ಲಾಪುಂಡು ಸಾಸಿವೆ ದೃಷ್ಟಿಗೆ ಎಡ್ಡೆಗೆತ ದೃಷ್ಟಿಗೆ ಲಾಪುಂಡು ಸ್ಟಿಕ್ಕರ್ ದೀವನ್ನಿನ ಒಂಜಿ ಉಂದೆಕ್ಲ ಎಂಚ ಐಡಿಯಾ పూతులేదు షోక్ ఉంది ఊరನ್ನು ಮಾರ್ಗದ ವರಿಟ್ಟು ಇವತ್ತು ಮೀನು ಏರ್ಪುರ ಇಂಚಿನ ಹೊಟ್ಟೆ ಗೊಡೆ ಪತೋನು ಬರ್ಸದಪ್ಪಾಗ ಯಾನ್ ಪತೊಂದೆ ಹೊಟ್ಟೆ ಗೊಡೆ ಸರಿಜ್ಜಿ ಲಟರಿ ಗೊಡೆ ದೇವಪನ್ನೆ ವಿಧಿ ಇಜ್ಜಿ ವಿಧಿ ಇಜ್ಜಿ ಕೊಡೆ ಇಜ್ಜಿ ಬೇತೆ ಕೊಡೆ ಇಜ್ಜಿ ಆಯ್ಕೆ ಕೊಡೆ ಪತೊಂದಿನಿ ಇಜಿಂಡೆ ಯಾನ್ ಪತೊನ್ನುವೇನಾ ಒಕ್ಕಲ ಒಂಜಿ ವಿಷಯ ಬಂಡಂಡ ಮೂಲು ನಾವು ಸುತ್ತಲ ಗುಡ್ಡೆ ಹೊಟ್ಟೆ ಕೊಡೆ ಹತ್ತು ಖಾಲಿ ಕಾರ್ಬದ ಒಂದು ಸ್ಟೀಲ್ದ ಒಂದು ಕೊಡೆ ಖಾಲಿ ಪಾತ್ರೆ ಏರ್ಲ ತೆಲಿಪಿನೋಗ ತೀಜಿ ಗೊತ್ತಂಡಿ ಅಂಚ ನಮ್ಮನೆ ಲೋಕ ನಮ್ಮನೆ ರಾಜ್ಯ ಎಂಚೆಂದು ಕೊಡೆ ಒಂದು ಟವರ್ದ ಒಂದು ಸಿಗ್ನಲ್ ಎಲ್ಲ ಗಜ್ಜ ಮೊಬೈಲ್ ಟವರ್ ಟಿ ವಿ ಟವರ್ ಓ ಪೂರ ಟವರ್ ಉಂಡು ಪೂರೆ ಕ್ಲಾಪುಂಡು ತೂಲೆ ಸಿಗ್ನಲ್ ಬಾರಿ ಶೋಕ್ತಿಕೊಂಡುಂಡು ತುಲೆ
ಕನೆಕ್ಷನ್ ಪೂರ ಒಡೆ ಹೋಗ್ಕೊಂಡು ಸುತ್ತ ತಿಳ್ಕೊಂಡು ಮಾತ್ರ ಮತ್ತೆ ಎಡ್ಡೆ ಮುಂಚಿದ ದೈ ಕರಿಮೆಣಸು ಬ್ಲ್ಯಾಕ್ ಪೆಪ್ಪರ್ ಚರ್ಬಿ ತುಲ್ಲೆ ಚರ್ಬಿ ಮುಂದು ಯಾನ್ನಟೆ ಇಜ್ಜತ ಇತ್ತು ಜತ ಭಾರಿ ಶೋಕುಡು ಪೋನುಂಡು ತುಲ್ಲೆ ಒಂದು ಚೂರು ಮುಟ್ಟುಂಡ ಯಾವ ಒಂದು ಚೂರು ಮುಟ್ಟುಂಡ ಫುಲ್ಲು ಇಚ್ಚಿಂಗ್ ಸ್ಟಾರ್ಟ್ ಆಗುನು ಕಿರ್ಮುಡು ಫುಲ್ಲು ಕಂಬೋಲಿ ಪುರಿ ಕನ್ನಡಡು ಗೊತ್ತು ಜಂಗಿನತ್ತ ದಾದ ಪುದರ್ ಒಂದೊಂಚೂರು ತಾಗಂಡ ಯಾವು ಅದು ನಮಕ್ ಮಸ್ತ್ ಕಿರ್ಮುಡು ಬಾ ಬಲ್ಲ ಪಕ್ಕ ಬಲ್ಲ ಪೈ ಒಡೆ ಬೈದೀನಿ ಚಿಟ್ಟೆ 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 ಬಣ್ಣದ ಚಿಟ್ಟೆ ಬಲ್ಲ ಒಡೆ ಭಯ ಓಹೋ ಭಾರಿ ಜೋರುಂಡು ಕಲ್ಲೆ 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 ಓಯೇನಾ ಒಡೆ ಪೋಯೇ ಅವಳು ಬಲ್ತೊಂದುಲ್ಲೆ ಬಲ್ತನ್ ಇದಾದ ಗೊತ್ತುಂಡ ಬ್ಯಾಡಗಿ ಮೆಣಸು 1 kg ಜಾಸ್ತಿ ಇದೆ, 2 kg ಸಹ ಗೊತ್ತಿಲ್ಲ ನನಗೆ ಕರೆಕ್ಟಾಗಿ. ಆದರೆ 1 kgಗೆ 200 ರೂಪಾಯಿ. ಇಲ್ಲಾಂದರೆ ಬ್ಯಾಡಗಿ ಮೆಣಸಿಗೆ ಒಂದು ಟೈಮಲ್ಲಿ 600 ರೂಪಾಯಿ, 600 ರುಪೀಸ್ ಇತ್ತು. 200 ರುಪೀಸ್, ಓನ್ಲಿ 200 ರುಪೀಸ್. ನಿಮಗೆ ಬೇಕಾದಲ್ಲಿ ನನಗೆ ಕಮೆಂಟ್ ಮಾಡಿ, ಓಕೆ. ಬ್ಯಾಡಗಿ ಮೆಣಸು ಇತ್ತ ಪೂರನೆತ್ತ ತೊಟ್ಟು ತೆತ್ತದು ದೊಂಬುಡು ಬಾಡೋಡು ಬಾರಿ ಸೋಕುದು ದೊಂಬು ಬೈದು ಮುಂಚಿತು ಶೋಕುಂಡು ಕೆಂಪು ಉಂಡು. ಇವತ್ತು ಶೋಕುಂಡು ಕೆಂಪದು ಖಾರ ಏತುಂಡು ಗೊತ್ತು ಜಿನು ಗಟ್ಟದ ಮುಂಚೆ ಅಂದು ಗೊತ್ತು ಜನ ಕಾಂಡ ಸೇಮ್ ಬ್ಯಾಡಗಿ ಮೆಣಸು ತುಲೆ ಗಟ್ಟದ ಮುಂಚೆ ಅಂಡ ಮಸ್ತ್ ಖಾರ ಪುಂಡು ಚುಟಿ ಗಟ್ಟದ ಮುಂಚೆ ಚುಟಿ ಆಯಿತು ಮುಂಚ ಗೊತ್ತಿದ್ದು ಕಜಪು ಪಾರ್ತು ಒಂಜಿ ಕಜಪು ಮಲ್ಪನ ಗೊತ್ತಾ ಪುಣ್ಯತ್ತ ಅನೆ ಬರ ಎಂಚ ಅಂತ ಕಮ್ಮಿ ಇದಕ್ಕೆ ಗೊತ್ತು ಎಂಚಿನ ವಿಷಯ. ಮತ್ತು ತೊಟ್ಟುದು ಎತ್ತದು ದೊಂಬುಡು ಬಾಡ್ಗ, ಓಕೆ. ಅಂತ ದೆಟ್ಟೇನು ನನಗೊಂದು ದೊಂಬುಡು ಬಾಡ್ಗ ಪೂರ ರೇಪಿದ್ದು ನಮ್ಮ ನೋಡಿದ್ವಿ ಒಂತೆ ಮಾತ್ರ ರೆತ್ತೀನಿ ತೂಕದ ಅದಂತ ದೊಂಬುಡು ಬಾಡ್ದು, ಓಕೆ. ನನ್ನತ್ತ ಕಬಾಬು ಫ್ರಿಜ್ ಹಿಡ್ದಿದ್ದೀನಿ ಒಂದು ಈತು ಕಬಾಬ್ ಇತ್ತು, ಸಾರಿ ಕೋರಿ ಮನಸ್ಸುಡು ಕಬಾಬು ಮಲ್ಪರೆ ಅಂದು ಬಲ್ತೊಂದು ನಂಚ ಕಬಾಬ್ ಉಂದೆ ಬರೋದು ಸಾರಿ ಕೋರಿ ಈತಿತ್ತು ನಾವನ್ನಿ ಒಂಚೂರು ಐಸ್ ಬಿಡ್ರೆ ನೀರಿಡಬಾರ್ದು ಹೀಗೆ ನಾವೇನು ಕಬಾಬು ಮಲ್ಪೋಡು ತುಲೆ yang ಕಬಾಬುಗು ಮಸಾಲೆ ಪಿದೆ ಬತ್ತೊಂದು ಬೈತೆ ಎಂಕಲೆಗ್ ಉಲಾಯ್ಡು ಕರೆಂಟ್ ಇಜ್ಜಿ ಇನ್ನು ಬುಧಾರದೆ ಕರೆಂಟ್ ಪೋಪುಂಡು ಅಂಚ ದಾದಪುರಂಡು ತುಲೆ ಉಪ್ಪು ದೆತೊಂದೆ ಲಿಂಬೆ ಪುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಬೊಕ್ಕ ಮಂಜಲ್ ಪೊಡಿ ಕಬಾಬ್ ಪೌಡರ್ ಇತ್ತೆ ಮಿಕ್ಸ್ ಮಲ್ಪುಗ ನೀನು ಸಾರಿ ಫಸ್ಟ್ ಲಿಂಬೆ ಪುಳ್ಳಿ ಕೋರಿಗೆ ಪಾಡ್ಗ ಬಿತ್ತು ಉಂಡು ಲಿಂಬೆ ಪುಳಿ ನೆಕ್ ಪಾಡ್ಗ ಉಂತುಲೆ ಒಂಜಿ ಚೂರು ನೀರು ತುಂಡಾಯ್ತು ಇಂದಿತ್ತೆ ಎನ್ನ ಮಗೆ ಬನ್ನಾಗ ಆವ ಏನಿ ಇತ್ತೆ 12 ಗಂಟೆ ಬರ್ತಿ ಕಾಲು ಕಮ್ಮಿ 12 10 ನಿಮಿಷ ಯಾವುಂಡುಗೆ ನೆಕ್ ಓಕೆ ಲಿಂಬೆ ಪುಳಿ ಪುಂಟಿಯೇ
ಲಿಂಬೆ ಪುಳಿ ಪುಂಟಿ ತಿಂಚೆಂಚೆಂಚೆಂಚೆಂಚೆ ಮಲ್ಪುಗ ಅಂತ ಉಪ್ಪುಲ ಪಾಡ್ಗ ಉಪ್ಪು ಚಿಕ್ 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 ಇತ್ತೆ ಒಂದು ಪೊಡಿ ಪೂರ ಪಾಡ್ಗ ನೆಕ್ಕೆ ಕೋರಿದ ಬಾಜನಗ ಪಾಡ್ಗ ನೆಟ್ಟು ಪೂರ ಉಂಡುಂದೆ ಬೇವ್ರ ಸೊಪ್ಪು ಪೂರ ಉಂಡುಂದೆ ಕರಿ ಲೀಫ್ ಕರಿ ಪತ್ತ ಎಂಕುಲು ಬೇವ್ರೆ ಪನ್ಪ ಕನ್ನಡರು ಒಗ್ಗರಣೆ ಸೊಪ್ಪು ಪೂರ ಪಾಡ್ಗ ಮಿಕ್ಸ್ ಮಲ್ಪುಗ ನೆಟ್ಟು ಪೂರ ಪಾತುದುಂಡು ಪ್ಲೇಟ್ ಮಿಕ್ಸ್ ಮಲ್ತದು ಕಬಾಬ್ ಮಲ್ತು ತಿನ್ಕ ಕರೆಂಟ್ ಇಜ್ಜಿ ಯಾನು ಬೇತೇನೆ ಎಣ್ಣೆ ತಿತ್ತೆ ನೆಟ್ಟು ಕಜು ಮಲ್ಪೊಡೊಂದು ಆಯ್ಜಿ ಅಲ್ಲಜ್ಜಿ ನಾನರ ಮಲ್ಪುಗ ಕಬಾಬ್ ಇತ್ತು ತಿರ್ತುದು ಓಕೆ ಮಿಕ್ಸ್ ಮಲ್ತದು ದೀಪೇನು ಬಾರಿ ಶೋಕುಂಡು